ಐಟಮ್ ಮಸ್ತ್ ಉಂಡು. Item around 200, 300 ಜನರು. 465 ಐಟಮ್ ಪ್ರಾಯ. ಪ್ರಾಯ ಅಂಡ. ನನ್ನ ಅಡಿಗೆ ಮಲ್ಪುಜಿ, ನನ್ನ ಈರೆ ಅಡಿಗೆ ಮಲ್ಪೊಡು. ಸ್ಪೆಷಲ್ ಮ್ಯಾಂಗೋ ಗಡ್ಬಡ್, ಸ್ಪೆಷಲ್ ಕಪಲ್ಸ್ಗೆ ಒಂದಿನ ಸ್ಪೆಷಲ್, ವಿಶೇಷವಾದ ಸ್ಪೆಷಲ್ ರೀತಿಯ ಟೇಸ್ಟ್. ಹಾಯ್, ಹಲೋ, ನಮಸ್ಕಾರ. Welcome back to my channel Love and Life. ಎಂಚೋಲರ್ ಮಾತೆರ್ಲ? Happy Diwali. ಮಾತೆರೆಗ್ಲ ಎಡ್ಡೆ ಆವಡ್. ಎಂಕ್ಲ ಮಸ್ತ್ ದಿನರ್ದು ಬೊಕ್ಕ ವೀಡಿಯೋ ಮಲ್ತೊಂದುಲ್ಲ. ಲಾಸ್ಟ್ ಫ್ರೈಡೇ ವೀಡಿಯೋ ಮಲ್ಪೊಡು ಪೂರ ಎನ್ನದಿತ್ತ, ಪ್ಲ್ಯಾನ್ ಮಲ್ತಿತ್ತ. ಬಟ್ ಆನಿ ಪುನೀತ್ ರಾಜ್ಕುಮಾರ್ ತೀರ್ನೆಡ್ದರ ಮಸ್ತ್ ಮನಸ್ಸು ಬೇಜಾರ್ ಪೂರ ಆದಿತ್ತು. ಪಂಡ ಅರೆನ ಫೇವ್ರೆಟ್ ಹೀರೋ. ಅಂಚ ಅದು ಮಸ್ತ್ ಬೇಜಾರಾದಿತ್ತು. ಅಂಚ ಅದು ಎಂಕ್ ವೀಡಿಯೋಸ್ ಮಲ್ಪೆರ್ನೆ ಮನಸ್ಸಿಜ್ಜಂಡು. ಅಂಚ ಇನಿ ಮಲ್ತೊಂದುಲ್ಲ. ಬೊಕ್ಕ ನಿಕ್ಲೆ ಇಲ್ಲ ಎಂಚ ಉಂಡು ಗಮ್ಮತ್ತ ದೀಪಾವಳಿ ಪೂರ? ಎಂಕ್ಲ ಇನಿ ಇಲ್ಲಡ್ ದಾಲ ಮಲ್ತೀಜ. ಸೊ ಪಿದೈ ಪೋಡುಂದುಲ್ಲ. ಊರ್ದ ಒಂಜಿ ಹೋಟೆಲ್ ಉಂಡು ಮುಲ್ಪ, ಸ್ಪೈಸ್ ಗಲ್ಲಿ ಪಂಡದು. ನಮ್ಮ ಬಿಲ್ಡಿಂಗ್ ತಲ್ಪನೆ ಕೈತಲ್ ಹಾಕೊಂಡು. ಅಂಚ ಇನಿ ಅಲ್ಪ ಪೋದು ಊರ್ದ ದಾದ ತಿಕ್ಕೊಂಡು ತೂಕ. ಸೊ ಅಲ್ಪ ಪೋದಿನಿ ಮನಸ್ಸು. ಎನ್ನ ಹಸ್ಬೆಂಡ್ ಲೊಲ್ಲೇರು, ಆಲ್ರೆಡಿ ಪಾತೆರ್ ಲೆಕ್ಕನೇ ಇಜ್ಜಿ, because cricket ಆವೊಂದುಂಡು. ಕ್ರಿಕೆಟ್ ಆನಾಗ ವೈಫ್ ಏರುಂದೆ ಗೊತ್ತಿಪ್ಪುಜಿ, ಲೆತ್ತಂಡ್ಲ ಕೆವಿಗೇನುಜ್ಜಿ, ಅಂಚೆ ಇಪ್ಪುಂಡು. ಆಯನ್ ತೋಚೆ ವ್ಯಾರಿಲ್ವಾ ಹಬಿ ದಾದ ಕೇನುಜ? ಹಾಯ್ ಮನ್ಪ್ಲೆ ಮಾತಾಡಗ್ಲ. ಬಿಸಿಯಾ? ಮ್ಯಾಚ್ ಮ್ಯಾಚ್. ಯಾನ್ ಒಟ್ಟೆ ಪೋತಾರೋಡ? ಹೋದವಲ್ಲ. ತೂಲಾಗೆ ಇನ್ನು ಯಾಲ ಒಡ್ಚಿ ಎಲ್ಲ ಒಡ್ಚಿ. ಮ್ಯಾಚ್ ಎಂಚ, ವಿನ್ನವಾ? ಪಕ್ಕ ಇಂಡಿಯನ್ ಜೈ. ಎಡ್ಡೆ ಗೊಬ್ಬುದಾರೆ ಟೋಟಲ್ ರನ್. ಅಂಚನ ಗೆಲ್ಪುಂಡು. 100% ಪೋಯ್. ಪೋಯ ಬಿದಡ್ಗನ. ಇನಿ ದಾದ ತಿನ್ನೋಡುದಿಲ್ಲ ರೀರು? ಮಸ್ತ್ ಟೈಮ್ ಮಾಡಿ ಚಿಕನ್ ತಿನ್ನಂತೈತೆ ನಮ್ಮ. ಸೊ ದಾದ ತಿನ್ನೋಡುದಿಲ್ಲ? ಇನ್ನೊಂದು ಸುಳ್ಳು, ಹೋಟೆಲ್ ದಾದ. ಅತ್ತ ಇನ್ನೊಂದು ಸುಳ್ಳು. ಅಪಗನ ಪಲ್ಲೆ ಇರು. ನಮ್ಮ ಏತ್ ಟೈಮ್ ಮಾಡಿತ್ತು ಚಿಕನ್ ತಿನ್ನಂದೆ. ಮುರಣೊಂಜಿ ದಿನ ಒಟ್ಟು ವಾರ. ಮುರಣೊಂಜಿ ದಿನ ಕೆಎಫ್ಸಿ ತಿಂದ ಆತೆ. ಬೊಕ್ಕ ಬೇತೆ ನಮ್ಮ ಇಂಚ ಇಲ್ಲಲ್ ಬತ್ ಮಲ್ದನ ಇಜ್ಜೆ ತಾನೆ? ಇಂತ ಬರ್ತೇನೆ ಕಚಾರ. ಏನ, ಟೈಸನಾ? ಟೈಸನ್ ಕೋರಿ ಸುಕ್ಕ. ಬೊಕ್ಕ? ಬೊಕ್ಕದ. ನೀರ್ ದೋಸೆ. ನೀರು ದೋಸೆ. ಸೊ ಪೋಯತ ನಮ್ಮ. Bye. Spice ಗಾಲಿ ನಮ್ಮ ಊರ್ದಕ್ಕಲ್ನವೇ. ಸೊ ನಮ್ಮ ಊರ್ದಕ್ಕೆಲ್ಲ ಉಲ್ಲೇರಲ್ಪ ದೀಪಾವಳಿಗ್ ಫ್ರೆಶ್ ಎಂಜ ಸ್ವೀಟ್ಸ್ ಪೂರ ಮಲ್ದೇರಿಗೆ. ಸೊ ತೂಕ ಹೆಡ್ಡೆ ಐತೆ ನಮ್ಮಲ್ಲ ಪತೊಂಬರ್ಕ. ಎಂಕಲ್ ತಿಂತಾನೋ, ಎಂಕಲ್ ತಿನ್ಪ. ಇವಾಗ ನವನ ತಗೊಂಬಂದು ನವನ ತಿನ್ನೋಡು ಕಾಕ್ಲೆ ಕೊರ್ರೆ ಹಾಪುಣ ನಮ್ಮ ಐತೆ. ಬಾಯ್. ಓಕೆ, ನಮ್ಮ ಪೋಂದುಲ್ಲ. ಅಲ್ಪ ಏನ್ ವಿಡಿಯೋ ಮಲ್ಪೆ. ನಮ್ಮ ದಾದ ದೆತೊಂಡ ಪೂರ ತಿನ್ಪ ಅಂದ್ರೆ ನಿಕ್ಲಡ ಶೇರ್ ಮಲ್ಪೆ. ಓಕೆ, ಅಲ್ಪ ತಿಕ್ವೇನ್. ಬಾಯ್. ಒಂದು ನಮ್ಮ ಇಪ್ಪುನ ಬಿಲ್ಡಿಂಗ್ the entrance. ಮುರಂಡುಕ ಬೇಲ ಉಂಡು ದಾದನ ಪೈಪ್ ಲೈನ್ ದ. ಸೊ ಇತ್ತೆ ಅಂಚನೆ ಉಂಡು ಪೂರ ಗಲೀಜಾದ್. ಜಿನ ಮಸ್ತ್ ಕ್ಲೀನ್ ಇಪ್ಪೆದುಂಡು. ಉಂದು ಸಿಟ್ ಗ್ಯಾಲಕ್ಸಿ ಸಿಟಿ ರೆಸ್ಟೋರೆಂಟ್ ಪಂಡದು. ಮುರಂಡ್ ಬೊಕ ಕ್ಲೋಸ್ ಆದುಂಡು, ದಾದ ವಿಷಯ ಗೊತ್ತುಜ್ಜಿ. ಅಂಚ ಮುಲ್ಪ ತೂವೊಲಿ ನಿಕ್ಕಲ್ ಎಂಕ್ಲ ಬ್ರೌನ್ ಕಲರ್ ಬಿಲ್ಡಿಂಗ್ ಡಿಪ್ಪು ಎಂಕುಲು. ಬೊಕ ಮೂಲು ಲವ್ಲಿ ಲೇಡೀಸ್ ಸಲೂನ್ ಉಂಡು, ತೂಲೆ. ನೆಟ್ಟೆ ಯಾನ್ ವರ್ಕ್ ಮಲ್ತೊಂದಿತ್ತೀನಿ. ಮಾಸ್ಕ್ ಹಾಕೊಳ್ಳಿ, ರೂಲ್ಸ್ ಫಾಲೋ ಮಾಡಿ. Very good. Spice ಗಲಿ ಕೈತಲ್ ಬರೋನುಂಡು. ಇನ್ನು ವಾಕ್ ಮಲ್ತೊಂದೇ ಬರ್ತೀನಿ ಎಂಕುಲು. ಏನ ವಾಯ್ಸ್ ಕ್ಲಿಯರ್ ಉಂಡು ಇಜ್ಜ ಗೊತ್ತು ಜಿಮ್. ವೆಹಿಕಲ್ ಪೂರ ಪೋಂದುಂಡು ಅತ್ತೆ, ಎಂಚ ಡಿಸ್ಟರ್ಬೆನ್ಸ್ ಉಂಡು. ಇಂದು ರೂಮ್ ದ ಕೈತಲ್ ಏನ್ ಹಿಡ್ದಾರ ಎಂಕಲ ವಾಕಿಂಗ್ ಬರೋಂದಿಲ್ಲ. ಫ್ರೆಂಡ್ಸ್, ನಮ್ಮ ಇತ್ತ ಸ್ಪೈಸ್ ಗಲ್ಲಿಡುಲ್ಲ. ನಮ್ಮ ಆತ್ಮೀಯರಾದಂಚಿನ ಸಂತೋಷ್ ಶೆಟ್ಟಿ ನಮ್ಮ ಊರ್ದಾರೆ, ಪೊಲಳಿದಾರು. ಸೊ ಇತ್ತೆ ನಮ್ಮ ಮುಲ್ಪ ದಾದ ಈ ಸ್ಪೈಸ್ ಗಲ್ಲಿಡ್ ಏನೋ ಫುಡ್ ಸ್ಪೆಷಲ್ ಉಂಡು, ಬೊಕ್ಕ ಮುಲ್ಪ ನಮ್ಮ ಊರ್ದಕಲ್ ಬತ್ತನ ಏನೋ ಫುಡ್ ಆಪ್ಷನ್ ದಿವೊನ್ವೇರ್, ಏನ ಚೂಸ್ ಮಲ್ಪೇರ್, ಬೊಕ್ಕ ಇಂದು ಪ್ಲೇಸ್ ಒಲ್ಪ ಉಂಡು, ಎಕ್ಸಾಕ್ಟ್ ಪ್ಲೇಸ್ ಓಲ್ ಒಂದು ಸ್ಪೈಸ್ ಗಲ್ಲಿ, ಮುಲ್ತ ದಾದ ಸ್ಪೆಷಲ್ ಪೂರ ಲಾರೆ ಪನ್ಪೇರ್. ಸೊ ಆರ್ನ ಬಾಯ್ದಕ್ಕೆಂಡ ಎಡ್ಡೆಂದೆನ್ನುವೇನ. ಸೊ ನೆಕ್ಸ್ಟ್ ಆರ್ ಪಾತೇವೇರ್ ನಿಕ್ಲೆಡ. ನಮಸ್ಕಾರ. ನಮಸ್ಕಾರ. ಎಂಜಲ್ಲರ್. ಯಾವ? Happy Diwali. Same to you. ಮಸ್ತ್ ಖುಷಿ ಆಂಡ್ ನಿಕ್ಲೆನ್ ತೂದು, ರಕ್ಷಿತ್ ಬೊಕ್ಕ ಮೇಡಮ್. ನಿಕ್ಲ ಲವ್ ಅಂಡ್ ಲೈಫ್ ಸಬ್ ಯಾನ್ ಮಸ್ತ್ ಸಬ್ಸ್ಕ್ರೈಬರ್ ಯಾನ್ಲ. ಆಕ್ಚುಲಿ ತೂಂದುಪ್ಪ ನಿಕ್ಲ ಚಾನಲ್ ಮಸ್ತ್ ಶೋಕ್ ಶೋಕ್ ಬರೋದುಂಟು. ಡಿಫ್ರೆಂಟ್ ಡಿಫ್ರೆಂಟ್ ಒಂಜಿ ಕಂಟೆಂಟ್ ಬಂತು ಮಲ್ತೊಂದುಪ್ಪಾರು. ಅಂಚನೆ ಇನಿ ಎಂಕಲು ಇರು ಸ್ಪೈಸ್ ಗಲ್ಲಿ ಪನ್ಪಿನ ರೆಸ್ಟೋರೆಂಟ್, ನಮ್ಮ ಊರ್ದಕ್ಲನೆ ಮ್ಯಾಂಗ್ಳೂರಿಯನ್ ಸ್ಪೆಷಲ್ ಸೀ ಫುಡ್ ಒಂದು ರೆಸ್ಟೋರೆಂಟ್ ಇನ್ನು ಇದೆ ಬೈದಾರ್. ಒಂದು ಸಾರ್ಜಾಡ್ ಮುಹೆಲ್ಲ ಪನ್ಪಿನ ಒಂಜಿ ಪ್ಲೇಸ್, ಇಂಡಸ್ಟ್ರಿಯಲ್ ಏರಿಯಾ 15, ಅಲ್ಸಾಮ್ಸ್ ಮೆಡಿಕಲ್ ಸೆಂಟರ್ ದ ಸೇಮ್ ಬಿಲ್ಡಿಂಗ್ ಎಂಕಲ್ನ ರೆಸ್ಟೋರೆಂಟ್ ಉಂಡು. ಮಸ್ತ್ ಊರಿಗೆ ಒಟ್ಟಾಗ್ಲೆ ಬೋಡ ಆಪಿನ ಕಾಂಡ ಬ್ರೇಕ್ಫಾಸ್ಟ್ ಬನ್ಸ್ ಆದುಪ್ಪು, ಗೋಲಿ ಬಜೆ ಆದುಪ್ಪು, ಸಜ್ಜಿಗೆ ಬಜೆ ಆದುಪ್ಪು, ಕಡಲೆ ಬಜೆ, ದೋಸೆ ಐಟಮ್ಸ್, ಪೂರಿ ಬಾಜಿ, ಮಸಾಲೆ ದೋಸೆ, ಸಾದ ದೋಸೆ, ಉತ್ತಪ್ಪ, ರವೆ ದೋಸೆ, ಮೈಸೂರು ಮಸಾಲ, ಮಾತ ಟೈಪ್ ವೆರೈಟಿ ದೋಸೆ ಪೂರ ತಿಕ್ಕುನು. ಅಂಚಿನ ಲಂಚ್ ಮೀಲ್ಸ್ ಪನ್ಪಿನ ಮೀನ್ ದಾವಡ್, ಮೀನ್ ದವನಸ್, ಕೋರಿ ದವನಸ್, ಮಟನ್ ದವನಸ್, ತೆತ್ತಿದ ವನಸ್, ಮಾತಾ ಟೈಪ್ ದಲ್ಲ ಮೀಲ್ಸ್ ತಿಕ್ಕುನು. ಅಂಚನೆ ಬೈಯದ ಟೈಮ್ ಸಮೋಸ, ಚಾಟ್ ಐಟಮ್, ಬೇಲ್ಪುರಿ, ಶಿವಪುರಿ, ಪಾನಿಪುರಿ, ದಹಿಪುರಿ, ಮಾತಾ ಟೈಪ್ the variety chaats ತಿಕ್ಕುನು. ಅಂಚನೆ ನೈಟ್ ಬೊತ್ತ ಡಿನ್ನರ್ ಇರಿಗೆ ಊರ್ದ ಟೈಪ್ the ಮರೋಯ್ ಪುಂಡಿ, ಕೋರಿ ಪುಂಡಿ, ಕೋರಿ ರೊಟ್ಟಿ, ಪೂರ ಮೀನು ಆವಡ್, ಅಂಜಲು, ಪಾಪ್ಲೆಟ್, ಬಂಗುಡೆ, ಕಾಣೆ, ನಂಗ್, ದೆಂಜಿ, ಎಟ್ಟಿ, ಬೊಂಡಸ್, ಅಮ್ಮೋರ್ ಪಂಡ ಮಾತ ಮೀನುದ ಮಸಾಲ ಫ್ರೈ ಆದುಪ್ಪು, ತವಾ ಫ್ರೈ, ರವಾ ಫ್ರೈ, ಪೂರ ವೆರೈಟಿದ ಫುಡ್. ನಾರ್ತ್ ಆದುಪ್ಪು, ತಂದೂರಿ ಆದುಪ್ಪು, ಚೈನೀಸ್ ಆದುಪ್ಪು, ಇಂಡಿಯನ್ ಪೂರ ವೆರೈಟಿದ ಒಂಜೇ ಕೋಟೆ ತಿಕ್ಕುನಂಚಿನ ಪ್ಲೇಸ್ ಉಂಟು. ಒಂದೇ ಚಾರ್ಜರ್ ಉಪ್ಪುನ ಸ್ಪೈಸ್ ಗಲ್ಲಿ ರೆಸ್ಟೋರೆಂಟ್. ನಮ್ಮ ಊರ್ದಕ್ಲನೆ ಸ್ಪೆಷಲಿ ನಿಕುಲು ಸಪೋರ್ಟ್ ಮಲ್ಪೊಡು. ಮಾತ ಊರ್ದಕ್ಲು ಇಂಚ ಲವ್ ಅಂಡ್ ಲೈಫ್ ನಿಕುಲು ಸಬ್ಸ್ಕ್ರೈಬರ್ ಸಪೋರ್ಟ್ ಮಲ್ಪರ, ಅಂಚನೆ ಎಂಕ್ಲೆಲ್ಲ ಸಪೋರ್ಟ್ ಮಲ್ಪಲೆ. ಮಾತ ಖುಷಿ ಖುಷಿ ಎಡ್ಡೆ ಫುಡ್ ರೆಡಿ ಆಪುಂಡು. ಸ್ಯಾಂಡ್ವಿಚ್ ಬೋಡ, ಜ್ಯೂಸ್ ಬೋಡ, ಫಲೂದ ಐಟಮ್ಸ್, ಊರ್ದ ಸ್ಪೆಷಲ್ ಮ್ಯಾಂಗ್ಳೂರಿಯನ್ ಸ್ಪೆಷಲ್ ಗಡ್ಬಡ್ ಪನ್ಪಿನ ಒಂಜಿ ಸ್ಪೆಷಲ್ ಇಂಟ್ರೊಡ್ಯೂಸ್ ಮಲ್ದ. ಬಾರಿ ಎಡ್ಡೆ ಮೂವಿಂಗ್ ಉಂಟು. ಮಸ್ತ್ ಖುಷಿ ಆಂಡ್. ನನ್ನಲ ಅದು ಬತ್ತದ ಪೂರ ಊರ್ದಕ್ಲು ನಿಕ್ಲೆ ಸಪೋರ್ಟ್ ಮಲ್ಪೊಡು ಅಂತ ಏನದು. Thank you. ಮೂಲಿತ ಮಸ್ತ್ ರನ್ನಿಂಗ್ ಫುಡ್ ಮಸ್ತ್. Running ಮಸ್ತ್. ಏಪಲ್ಲ ರನ್ನಿಂಗ್ ಫುಡ್ ಒಂದು? ರನ್ನಿಂಗ್ ಫುಡ್ ಮಾಡಿ ಕಾಂಡೆ ಬ್ರೇಕ್ಫಾಸ್ಟ್ ಟೈಮ್ ಪೋಂಡ ಬನ್ಸ್ ಮಸ್ತ್ ಇಂಗ್ಲ ಫೇವರೇಟ್. ಮಸ್ತ್ ಒಂಥರ ಮಸ್ತ್ ಉಂದ ಉಂಟು, ಫೇವರೇಟ್ ಉಂಟು. ಬನ್ಸ್ ಉಂಟು, ಗೋಲಿ ಬಜೆ ಉಂಟು. ಮಸ್ತ್ ಕಸ್ಟಮರ್ ಕೇನುಂಗ್ ಬರ್ಪೇರು ಬನ್ಸ್ ಗೋಸ್ಕರ, ಗೋಲಿ ಬಜೆ. Night dinner ಇಡು? ನೈಟ್ ಡಿನ್ನರ್ ಡೇರಿಗೆ ನಾರ್ತ್ ಬರ್ತದೆ ನಾರ್ತ್, ಚೈನೀಸ್ ಬೋದು ಚೈನೀಸ್ ಐಟಮ್ಸ್ ಉಂಟು. ನಮ್ಮ ಊರ್ದಕ್ಲೆ ಸ್ಪೆಷಲಿ ಕೋರು ರೊಟ್ಟಿ, ಮರೋಯ್ ಪುಂಡಿ, ಕೋರಿ ಪುಂಡಿ, ಅವು ಹೈಯೆಸ್ಟ್ ನಮ್ಗೆ ಮೀನು ಅದು ಅಂಜಲ್, ಪಾಪ್ಲೆಟ್, ಬಂಗುಡೆ, ಕಾಣೆ. ಓಕೆ, ಸ್ಪೆಷಲಿ ಅಂಕಲು ವಾಟರ್ ಫ್ರಂಟ್ ಪನ್ಪಿನ ದುಬೈಡ್ ಒಂಜಿ ಮಾತಾಡಲು ಗೊತ್ತಿತ್ತು ನಮ್ಮ ಮಾರ್ಕೆಟ್ ಉಂಟು, ಹೈಟೆಕ್ ನಮ್ಮ ಫಿಶ್ ಮಾರ್ಕೆಟ್. ಅಲ್ತುರ್ದು ಫಿಶ್ ಡೈರೆಕ್ಟ್ ಫ್ರೆಶ್ ಕಾಣ್ತದೆ. ಮೂಲ ಪ್ರಿಪೇರ್ ಮಲ್ತು ಬರ್ಪಿ, ಹೋಲ್ ಐಟಮ್ ರೆಡಿ ಮಲ್ತಿ ಪೂಜೆ. ಕಸ್ಟಮರ್ ಆರ್ಡರ್ಸ್ ನಮಿತ್ತು ರೆಡಿ ಮಲ್ತು ಬರ್ಪಿ. ಫ್ರೆಶ್ ಐಟಮ್ ಪೂರ, ಫ್ರೆಶ್ ಅಂಡ್ ನೀಟ್ ಬೊಕ್ಕ ಹೈಜೀನ್. ಬೊಕ್ಕ ತೂಲೆ ರೆಸ್ಟೋರೆಂಟ್ ಪೂರ ಎಂಕಲ್ನ ಟೋಟಲ್ ಹೈಜೀನ್. ಶಾರ್ಜಾ ಮುನ್ಸಿಪಾಲಿಟಿ ದುಬೈ ರೂಲ್ಸ್ ಉಂಟು, ಪೂರ follow. ಸಂತೋಷ ಅಣ್ಣ ಎಂಕ್ಲೆ ಗಿಡ ಬತ್ತು ಎಡ್ಡೆ ಹಾಸ್ಪಿಟಾಲಿಟಿ ಕೊರ್ಪೇರು. ಉಂದೆಂಗ್ಲ ಒಂಜಿ ಫೋರ್ತ್ ಆರ್ ಫಿಫ್ತ್ ವಿಸಿಟ್ ಉಂಟು. ಅಂದಣ್ಣ. ಸೊ ಬಾರಿ ಖುಷಿ ಆಪುಂಡು ಎಂಕ್ಲೆ ಆಕ್ಚುಲಿ. ನಿಜಪ್ಪ, thank you. ನಿಕುಲು ಬರ್ಪಿನ ಎಂಕುಲು ಅಂಕಲ್ ಇಲ್ಲ ಲೆಕ್ಕ. ಎಂಕುಲು ಒಂಜಿ ನಿಕುಲು ಒಂಜಿ ಕಸ್ಟಮರ್ ಅತ್ತು, ಗೆಸ್ಟ್ ಅತ್ತು. ಎಂಕುಲು ಒಂಜಿ ಇಲ್ಲ. ಎಂಕ್ಲ ಫ್ಯಾಮಿಲಿ ಲೆಕ್ಕ, ಬಾರಿ ಖುಷಿ ಫ್ಯಾಮಿಲಿ ಬಾರಿ ಆಪುಂಡು. ಖುಷಿ ಆಪುಂಡು. ಈರ್ ಎಂಕ್ಲ ಪಾರ್ಟಿ ವಾಟರ್ಸ್ ಲಗೆ ತೊಂದಿಲ್ಲ, ಬರ್ಡೇ ಬರ್ಡೇ ಮ್ಯಾರೇಜ್ ಫಂಕ್ಷನ್ ಒವ್ವೋ ರೀತಿ ಎಂಕ್ಲ ಕಿಟ್ಟಿ ಪಾರ್ಟಿ ಮಾತ ಊರ್ದ ಐಟಮ್ಸ್. ಅಂಚನೆ ನಾರ್ತ್, ಸೌತ್, ಚೈನೀಸ್, ಇಂಡಿಯನ್ ಎಂಚ ಕೊಡ್ತಾರೆ ಲೈವ್ ಪಾರ್ಟಿ ಅದಕ್ಕೂ. ಅಂಚನೆ ಮೂರು ಮಲ್ತು ಬರ್ಪಿನ ಬಫೆ ಸೆಟ್ಟಿಂಗ್ ಪೂರ ಮಲ್ತು ಬರ್ಪ. ಮತ್ತು ಖುಷಿ ಆಪುಂಡು. ನನ್ನ ಆತನಿಗೂ ಸಪೋರ್ಟ್ ಮಲ್ಪಲಿ. ಎಂಗ್ಲ ನೆಕ್ಸ್ಟ್ ಐಟಮ್ ಇತ್ತ ಬರೋದು ಬರ್ನಕ ತೂಪ. ಓಕೆ ಸರಿ. ಮತ್ತೆ ಐಟಮ್. ಸೊ ನಿಕ್ಲೆ ಗೊತ್ತಾಡತ್ತೆ ಮುನು ದಾದಾಪುರ ಫುಡ್ ಅವೈಲೇಬಲ್ ಉಂಡು. ಸೊ ಮಸ್ತ್ ಎಡ್ಡ ಹಾಸ್ಪಿಟಾಲಿಟಿ ಮಲ್ಪೇರು ಮುನು. ಸೊ ಎಡ್ಡೆ ಟ್ರೀಟ್ ಮಲ್ಪೇರು. ಫುಡ್ ಲಂಚನೆ ಮಸ್ತ್ ಎಡ್ಡೆ ಇಪ್ಪುನು. ತುಲೆ ನಮ್ಮ ಯಜಮಾನ್ರು ಸ್ಟಾರ್ಟ್ ಮಾಡಿದ್ದಾರೆ ಬ್ಯಾಟಿಂಗ್. ನಾನು ಬಿಸಿ, ಸಾರಿ. ನನ್ನ ಪಾತೆರ್ಲೆ ಕಿಚ್ಚಿ ನನ್ನ ಬುಕ್ಕ. ಯಾವ ಯಾವ? ಯಮ್ಮಿ. ಯಮ್ಮಿ. ಎಂಚ ಮಲ್ಪುನು ಯಮ್ಮಿ? ಎಂಚ ಮಲ್ಪುನು? ಯಮ್ಮಿ. ಯಮ್ಮಿ ಯಮ್ಮಿ ಎಂಚ? Chicken tandoori, all time favourite. Garnish ಪೂರ ಶೋಕ್ ಮಲ್ದಿರ್ತಲೆ. ರಿಯಲ್ ರೋಸ್ ದಲಕನೆ ತೋಚೊಂದು ಅದ. ಹ್ಮ್. ಸೂಪರ್ ಯಮ್ಮಿ. ತಿನ್ನಾಗ ಪಾತ್ರೆ ಬದಲಿಗೆ ತಿಂಕ. ಯಮ್ಮಿ. ಖಾರ ಬಲ್ಲ. ಹಾಂ. ಚಿಕನ್ ಸುಕ್ಕ, ಸ್ಪೆಷಲ್ ಮ್ಯಾಂಗ್ಳೂರಿಯನ್ ಸುಕ್ಕ, ಅದೊಂದು ನೀರು ದೋಸೆ. Veg veg. Special ಅರಿತ ಪುಂಡಿ, ನಮ್ಮ ಉರ್ಪೆಲ ಅರಿತ, ಅದೊಟ್ಟಿಗೆ ಕೋರ್ದ ರಸ. ಚಿಕನ್ ರೋಸ್ ಕರಿ ಬರ್ಬೇಕು, ರೋಸ್ ಕರಿ ರಸ, ಕೋರ್ದ ರಸ. ಉರ್ಪೆಲರಿತ ಪುಂಡಿ. ಉರ್ಪೆಲ ಸ್ಪೆಷಲ್ ಮೂರು ಬಂದಿದೆ ಕಡೆ. ನೀರು ದೋಸೆ. ನೀರು ದೋಸೆ. ಕೋರಿ ಸುಕ್ಕ. ಟೈಸನ್ ಸುಕ್ಕ ಕೋರಿ. ಪೂರ ಹೋಮ್ ಮೇಡ್ ಟೇಸ್ಟ್ ಇಲ್ಲ ಮಾತ್ರ ಟೇಸ್ಟ್. ಲೈಕ್ ಉಂಟು ಟೇಸ್ಟ್. ಎಂಚ ಊರುಡೆಗೋ ಇಲ್ಲ ಕುಲೊಂದು ತಿನ್ನಲೆ ಕನ ಸೇಮ್ ಫೀಲ್. ಸೂಪರ್. ಬೆರಡ ತಿನ್ನಾಗ ಪಾತೆ ಹಾಕ್ತಾರೆ. ಬಿಸಿ ಮ್ಯಾನ್. ಎಂಕ್ ಪೂರ ತಿಂಡಿಲ ಮನ್ಪೆರೆ ಗೊತ್ತು, ನೀರ್ ದೋಸೆ ಮನ್ಪೆರೆ ಗೊತ್ತು. ಫೇವರೇಟ್. ನೀರ್ ದೋಸೆ ಮನ್ಪೆರೆ ಗೊತ್ತಿದೆ. ಸೊ ಹೋಟೆಲ್ ಬರ್ತೀನೊಂದಲ್ಲ, ಬಿರಿಯಾನಿ ಪೂರ ಮನ್ಪೆ, ನೀರ್ ದೋಸೆ ಒಂಜಿ ಕನ್ಸಿಸ್ಟೆನ್ಸಿ ಗೊತ್ತಾಪುಜಿ. ಮಲ್ಪೆ ಮಾಡೋದಿತ್ತು, ಇದ ಮಟ್ಟ ಮಲ್ತಿಜ್ಜೆ. ದಾದಾ? ಅಮ್ಮ ಮಾಡಿದ ಸುಕ್ಕದ ತರನೇ. ಹೌದಾ? ಅಮ್ಮ ಮಾಡಿದ ಸುಕ್ಕದ ಥರನೇ, ಬಟ್ ಅಮ್ಮ ಮಾಡಿದಲ್ಲ. ವನಸ್ ಮಾತಾಂಡು ತೊಲೆಗೆ ಚೊಕೊಲೊಂದೇರು ಉಸ್ಕುಡಮ್ಮಿಜ್ಜಿ. ಬಟ್ ಸ್ಟಿಲ್ ಒಂದು ಮಿಸ್ಸಿಂಗ್ ಇತ್ತೆ, ಸೊ ವೇಟಿಂಗ್ ದಾದವ್ವಿ. ಗಡ್ಬಡು. ನಮ್ಮ ಕುಟ್ಲದಾಕ್ಲ ಒಂಜಿ ಮಿಸ್ ಮಲ್ಪರುಂಡ. ಸೊ ವೇಟಿಂಗ್ ಫಾರ್ ಗಡ್ಬಡ್. ಮುಲ್ಪದ ಸ್ಪೈಸ್ ಕಲ್ಲಿದ ಸ್ಪೆಷಲ್ ಗಡ್ಬಡ್ ಉಂಡು. ಸೊ ರಡ್ಡು ಆರ್ಡರ್ ಮಲ್ಕೊಂಡು, ಒಂಜಿ ಆರ್ಡರ್ ಮಲ್ತಂದು ರಡ್ಡು ಜನ ತಿನ್ನೋದು. ಸೊ ಆತ್ ಮಲ್ಲ ಇಪ್ಪುಂಡು. ನನ್ನ ಫುಲ್. ಫುಲ್ ಆತನ ಪನ್ಪುನು. ತೂಲೆ ನಿಕ್ಕಲೆ ಎಂಚ ದೆಪ್ಪೇರೆ ಎನ್ನ ಗ್ಲಾಸ್ ಉಂಟು. ಇಷ್ಟ ಅಂಡ ಫುಡ್ ಪೂರ? ಇತ್ತೆ ಪನ್ನೆ, ವೈಫಿನ ಫುಡ್ ಇಷ್ಟ ಪುಣ್ಣ ಅಥವಾ ಮುಲ್ತ ಫುಡ್ ಇಷ್ಟ ಇನ್ನ? ಸ್ಪೈಸ್ ಗಲ್ಲಿ. ನನ್ನ ಅಡಿಗೆ ಮಲ್ಪುಜಿ, ನನ್ನ ಅಡಿಗೆ ಮಲ್ಪುಜಿ, ನನ್ನ ಈರೆ ಅಡಿಗೆ ಮಲ್ಪೊಡು. ಅವ ಸ್ಪೈಸಿನ ಸ್ಪೈಸ್ ಕರಿ ಮತ್ತು ಕ್ಲೋನ್ ಸಂತೋಷ ಅನ್ನೊಟ್ಟಿಗೆ ಪಾತ್ರ ಅವ. ಜೈ. ಜಯ ಅಪ್ಪಗ ನನ್ನ ಇಲ್ಲ, ನೋ ಫುಡ್. ಓಕೆ, ನಿನ್ನೆ ಬರ್ಚಿ ಎಲ್ಲ. ಸೊ ಒನ್ಸ್ ಅಗೇನ್ ಹ್ಯಾಪಿ ದಿವಾಲಿ ಮಾತಾಡಿದ್ದ ಈ ವಿಶ್ ಮಾಡು ಟೀಚರ್. ಹ್ಯಾಪಿ ದಿವಾಲಿ ಟು ಆಲ್ ಮಾತರಿಗೆ. ದೇವರಡ್ಡೆ ಮಕ್ಕಳು. ಗಡ್ಬಡಿ ವೇಟ್ ಮಾಡ್ಕೊಂಡಲ್ಲ ಬರ್ಕೊಂಡಿದ್ದೆ. ಸ್ಪೆಷಲ್ ಮ್ಯಾಂಗ್ಳೂರ್ ಗಡ್ಬಡ್ ಸ್ಪೆಷಲ್, ಕಪಲ್ಸ್ಗೆ ಒಂದಿನ ಸ್ಪೆಷಲ್, ವಿಶೇಷವಾದ ಸ್ಪೆಷಲ್ ರೀತಿಯ ಟೇಸ್ಟ್. ಸೂಪರ್ ಸೂಪರ್ ಗಡ್ಬಡ್. ರಡ್ಡ ಆರ್ಡರ್ ಮಲ್ಪೊಡು, ಒಂಜೆಟ್ ರಡ್ಡ ಜನ ತಿನ್ನು. ಬಾರಿ ಸೂಪರ್ ಉಂಟು, ಬಾರಿ. ಅತ್ತೆ ಏರ ಪಂಡೇರೆ ಅಂತ ತಿಂಪು ಜಿತ್ತೆ ಬಂಡದ ಬಂಜಿ ಫುಲ್ ಅಂಡದ ಇತ್ತೆ ಒಯ್ತೊಂದಿಲ್ಲ ರಂಜಿ. Thank you, thank you. ಜೈ. ಒಂದು ಕೆಜಿ? ಹೌದು. ಅರ್ಧ ಕೆಜಿ ಮಾಡ್ಬೋರಾ? ನಾವು ಮರಳಿ ಮಕ್ಕಳು ಈಗ ಹೋಗ್ಬೋದು ವೆರೈಟಿ. ದೀಪಾವಳಿ ಲೆಕ್ಕಡ್ ಸ್ಪೆಷಲ್ ಸ್ವೀಟ್ಸ್ ಪೂರ ಅರೇಂಜ್ ಮಲ್ತದೇರು. ಮೂಲು ಹೋಟೆಲ್ಡೆ ಮಲ್ಪುನು, ಮಸ್ತ್ ಟೇಸ್ಟ್ ಆದಿತ್ತಂಡು. ಒಣಸ್ ಬ್ರಾಂಡ್ ಕತ್ತಲೆದ ಒಣಸ್ ಆಂಡಿನಿ, ಫುಲ್ ಆಂಡ್ ಬಂಜಿ. ಒಣಸ್ ಫುಡ್ ಪೂರ ಬಾರ್ ಲೈಕ್ ಉಂಡು, ಸೊ ಮುಲ್ಪ ಏರ್ ಪೂರ ಸರೌಂಡಿಂಗ್ಸ್ ಉಲ್ಲಾರ ಪಂಡ ಶಾರ್ಜಾ, ದುಬೈಡ್ ಪೂರ ಏರ್ ಉಲ್ಲಾರ, ನಿಕಲ ಮುಲ್ಪ ವಿಸಿಟ್ ಕೊರೋಡೆ. ದಾಯ ಪಂಡ ಆತೇಟೆ ಫುಡ್ ಇಪ್ಪುಂಡು ಮುಲು. ನಮ್ಮನ ಊರ್ದ ಫುಡ್ ಏನ ಅಂಚನೆ ಸೇಮ್ ಟೇಸ್ಟ್ ಉಂಡು. ಬುಕ್ಕ ದಾದ ಪಂಡ ಹಾಸ್ಪಿಟಾಲಿಟಿ ಎಲ್ಲ ಮಸ್ತ್ ಎಡ್ಡೆ ಉಂಡು. ನಮ್ಮನ ಎಡ್ಡೆ ಟ್ರೀಟ್ ಮನ್ಪೇರು ಊರ್ದಕಲಂದು. ಸೊ ಇಡೆ ಬರೋಡೆ ನಿಕಲ್ ನೆಟೆ ಏರ್ ಪೂರ ಕೈತೊಳ್ಡು ಉಲ್ಲಾರ, ಇಡೆ ಒಂಜಿ ವಿಸಿಟ್ ಕೊರ್ಲೆ. ಸೊ ಮುಲ್ಪ ಆರ್ ಸಂತೋಷ್ ಪನ್ಪುನಾರ್ ನಿಕ್ಲೆಗ್ ಮುಲ್ಪದ ಲೊಕೇಶನ್ ಪೂರ ಪಂತೇರು. ಒರ ವಿಸಿಟ್ ಕೊರ್ಲೆ ಇಡೆಗ್ ನಿಕಲು. ಓಕೆ. ಸೊ ಸ್ವೀಟ್ ಪೂರ ಕೊಡ್ತೇರು. ಸೊ ಬಾರಿ ಪಿಸಿಟ್ ಉಲ್ಲೇರು. ಸ್ವೀಟ್ ಪಂಡ ಬಾರಿ ಇಷ್ಟ. ಸೊ ಇನ್ನಿತ ವಿಡಿಯೋ ಎಂಕ್ಲ ಮೂಲೆ ಎಂಡ್ ಮಲ್ತೊಂದುಲ್ಲ. ಸೊ ಎಂಕ್ಲ ನೆಕ್ಸ್ಟ್ ವ್ಲಾಗ್ ತಿಕ್ವಾ. Bye. Until take care, bye. Love you.